ನಾನು PA ಪೂಜಾರಿ ಬಂದದ್ದು ಗೋಕರ್ಣನಾಥ ಕೋಆಪರೇಟಿವ್ ಬ್ಯಾಂಕ್ದ ನಿವೃತ್ತ ಜನರಲ್ ಮ್ಯಾನೇಜರ್. ಈ ನಿವೃತ್ತಿ ಆಯ್ನ ಸಂದರ್ಭಡೆ ಅಖಿಲ ಭಾರತ ತುಳು ಒಕ್ಕೂಟದ ಒಂದು ಪರ್ಬದ ಕಾರ್ಯಕ್ರಮ ಆವೊಂದಿತ್ತು. ಅಖಿಲ ಭಾರತ ತುಳು ಒಕ್ಕೂಟದ ಸಕ್ರಿಯ ಸದಸ್ಯ ಚಂದ್ರಶೇಖರ್ ಸುವರ್ಣರು ಆರೆ ನಾನು ಅಖಿಲ ಭಾರತ ತುಳು ಒಕ್ಕೂಟಕ್ಕೆ ಲೆತ್ತೇರು ಅಂಚನೆ ತುಳು ಪರ್ಬದ ಪೂರ್ತಿ ಕಾರ್ಯಕ್ರಮ ಭಾಗವಹಿಸಿದ್ದು ಎಕ್ಕಲ್ನಾಥನ ಸೇವೆಯನ್ನು ಸಲ್ಲಿಸಿದ. ಆ ಸಂದರ್ಭ ಮೊನ್ನೆ ಕರುಣಾಕರ ಶೆಟ್ಟರನ್ನ ಪರಿಚಯ ಆಡು ಇಡೀ ತುಳು ಪರ್ಬದ ಲೆಕ್ಕಾಚಾರನ ಬ್ಯಾಂಕ್ ಅಕೌಂಟ್ ಬತ್ತಿನ ಮಾತ ಖರ್ಚು ವೆಚ್ಚಲೇನು ಫೋನ್ ಕೂಡ ಜನ ಬಹುಶಃ ಭಾರಿ ಜಾಗೃತಿ ಹ್ಯಾಂಡ್ ಮಲ್ತು ನಡೆದಾದ್ರೆ ಸುಮಾರು 7 ಲಕ್ಷ ರೂಪಾಯಿ ಉರಿದು ಒಕ್ಕೂಟಕ್ಕೆ ಒಂಜಿ ಸ್ವಂತ ನಿವೇಶನ ಖರೀದಿ ಮಲ್ಪರೆ ಸಾಧ್ಯ ಆತನ ಬಂದರೆ ಭಾರಿ ಸಂತೋಷ ಆಗ್ಬೋದು. ಇದರದ್ದು ಬೊಕ್ಕ ಕರುಣಾಕರ ಶೆಟ್ಟರನ್ನ ಒಂಜಿ ಪರಿಚಯ ಆರನ ಕೂಸುಂದು ಬನೊಲಿ ಈ ಒಂಜಿ ಆಟಕೂಟ ಟ್ರಸ್ಟ್ ಯಕ್ಷಗಾನದ ಆರ್ಲವರಿ ಅಭಿಮಾನಿ ಅಂಚನೆ ಯಕ್ಷಗಾನದ ಅಭಿಮಾನಿಗಳನ್ನು ಮಾತ ಒಟ್ಟುಪಾಡದು ಈ ಒಂಜಿ ಆಟಕೂಟ ಟ್ರಸ್ಟ್ನ ತಯಾರು ಮಲ್ದಿರು. ಇದು ಒಂಜಿ ಸಮಾನ ಮನಸ್ಕರನ ತಂಡ. ಈ ತಂಡ ಬಹುಶಃ ಈ ಆಟಕೂಟ ಟ್ರಸ್ಟ್ದ ಅಭಿವೃದ್ಧಿಗೆ ಭಾರಿ ಸಹಾಯ ಆಪಣಗೊಂಡಿದೆ ಅನ್ನೋ ನಂಬಿಕೆ. ಎಂಕಲ ಈ ಯಕ್ಷಗಾನಗಳ ಒಂಚೂರು ಸಂಬಂಧ ಬಹುಶಃ ಎಲ್ಲ ಹೈಸ್ಕೂಲ್ ಜೀವನದಿಂಚನೇ ಎಂಗೆ ಯಕ್ಷಗಾನದ ಅಭಿಮಾನ ಇರ್ತದೆ. ಯಕ್ಷಗಾನಡು ಜಿಲ್ಲಾ ಮಟ್ಟದ ಸ್ಪರ್ಧೆಡು ಪ್ರಶಸ್ತಿಲ ದೆತ್ತೊಂದೆ ಅಂಚೆನೆ 5 ಬೊಕ್ಕ ಯಕ್ಷಗಾನದ ಭಾಗವತಿಗೆ ಅಂಚೆನೆ ವೇಷ ಮಲ್ಪಡು ಮಲ್ಪನ ಒಂಜಿ ಅಭಿಲಾಷೆ ಇತ್ತನ ಆಂಡ ಎಂಕವು ಶಾಸ್ತ್ರೀಯವಾದ ಕಲ್ಪರ ಅವಕಾಶ ಆಯ್ಜಿ ಆಂಡಲ ನಾನು ಗೋಕರ್ಣನಾಥ ಬ್ಯಾಂಕ್ ಪೋರ್ಟ್ ತುಂಬು ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ಡ್ ದ ಕ್ಯಾಂಪಸ್ಡ್ ಎಂಕಲ್ನ ಸಹಕಾರಿಗಳನ್ನ ಒಂಜಿ ಯಕ್ಷಗಾನ ತಂಡ ಇರ್ತದೆ. ಐಗೆ ಕೊಳಲಿ ನಿತ್ಯಾನಂದ ಕಾರಂತರು ಗುರುಕುಲಾದಿತ್ತೇರು. ಆ ಸಂದರ್ಭಡು ಕೆಲವೊಂಜಿ ಪ್ರಯೋಗಗಳನ್ನು ಕೆಲವೊಂಜಿ ಪ್ರಸಂಗಗಳನ್ನು ಮಲ್ಪನ ಒಂಜಿ ಅವಕಾಶ ಉಂಡು. ಅಂಚಾದು ಎಂಕಲ ಈ ಯಕ್ಷಗಾನದ ಮಿತ್ತು ಇಂಜ ಅಭಿರುಚಿ ಅಂಚೆನೆ ಕಟೀಲ್ ದುರ್ಗಾಪರಮೇಶ್ವರನ ಬಹುಶಃ ಒಂಜಿ 4-5 ಆಟಲೇನು ಯಾನು ಸ್ವಂತ ಎನ್ನ ಇಲ್ಲಲು ನಡಪದೆ. ಈ ಒಂಜಿ ಆಟಕೂಟ ಟ್ರಸ್ಟ್ ಯಕ್ಷಗಾನದ ಪಂಡ್ರ ಭಾರಿ ಸಂತೋಷ ಪಡುವೆ. ಮಾನ್ಯ ನವನೀತ್ ಶೆಟ್ಟರ್ನ ಮಾರ್ಗದರ್ಶನಡು ಹೆಚ್ಚ ಈ ಆಟಕೂಟ ಟ್ರಸ್ಟ್ಗಾರನ ಮಾರ್ಗದರ್ಶನ ಅಂಚಾದು ಈ ಒಂಜಿ ಆಟಕೂಟ ಟ್ರಸ್ಟ್ ಯಶಸ್ವಿಯಾದ ನಡಪನಕ್ಕೆ ಒವೇ ಸಂಶಯ ಇಜ್ಜಿ ಪಂಡದು ನನ್ನ ಈ ಆಟಕೂಟ ಟ್ರಸ್ಟ್ ಅಭಿವೃದ್ಧಿ ಪತ್ತಡು ಸಾಗಡು ದೆಕ್ಕು ದೇವರನ್ನ ಕಟೀಲ್ ದುರ್ಗಾಪರಮೇಶ್ವರ ಅಂಚೆನೆ ಬಪ್ಪನಾಡು ದುರ್ಗಾಪರಮೇಶ್ವರ ಅಮ್ಮನ ಕೃಪೆ ಇಪ್ಪಡು ಪಂಡದು ಪ್ರಾರ್ಥನೆ ಮಾಡಿ.